ಗೈಸ್ ಎಂಕಲ್ ನಾಟಕಕ್ಕೆ ಬೈದ ಯಾನ್ ಎನ್ನ ಮೆಗ್ದಿ ಕೂಡ ಅಮ್ಮ ಎಂಕಲ್ ನನ್ನ ನಾಟಕ ಬೇರೆ ಪೂಪಣೆ ಇತ್ತೆ ಡ್ಯಾನ್ಸ್ ಆವೊಂದುಂಡು ಮನಸ್ಸು ಪುರ ಅಂಡೆ ಎಂಕಲ್ ನನ್ನ ಪೂಪಣೆ ಅಡಿ कलर सिनेमा इलिकानक बारी मल्ल मट्टड मुदर मंदनंद ऐट्ल ಒಂಜಿ ರಾಂಪೆ ಮನ್ಪರಂಚಿನ ಪಾತ್ರ ಮಂದಿನಾರೆ ಬಹುಶಃ ಅರೆಗಡಿಕ್ಲ ಮಾತ್ರ ಆಶೀರ್ವಾದ ಉಪ್ಪಡು ದೈವದೇವರ ಆಶೀರ್ವಾದ ಉಪ್ಪಡು ಇಡೀ ತಂಡದ ಹಾಯ್ ಬನ್ನಿ ನಾನು ಮುಂದೆ ಬರ್ತು ನಾಟಕ ಶುರುವಾಯಿರುಂಡು ನಟ ಡ್ಯಾನ್ಸ್ ಪೂರ ಇತ್ತಂಡು ಡ್ಯಾನ್ಸ್ ಪೂರ ಅಂಡು ನನ್ನ ನಾಟಕ ಸ್ಟಾರ್ಟ್ ಎಂಕಲ್ ಐತೆ ನಾಟಕ ಶುರು ಆತಿಜಿ ನಾಟಕ ಶುರು ಆಡತ್ತೆ ಗಾಯ್ ಶುರು ಆತಿಜಿ ಎಂಕಲ್ ಐತೆ ಜಸ್ಟ್ ಇದೈ ವರ್ಕ್ ಅಂದ್ ಬರ್ತೀನಿ ನಾನು ಪೋಪು ನಾಟಕದಡಿ